ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೊಲ್ಮೆಲ ಇನಿ ಮನ್ಪುನ ಅಂಚಿತ್ತಿನ ಅಟ್ಟಿಲ್ ಅವು ಬೊಕ್ಕ ದಾಲ ಅತ್ ಚಿಲ್ಲಿ ಚಿಕನ್ ಮಲ್ಪೊಡು ಪಂಡದ ನಮಕ್ ಮಸ್ತ್ ರಿಕ್ವೆಸ್ಟ್ ಬೇಯ್ದುಂಡು ಆಂಡ ನಮಕೇ ಒಂತೆ ಕಡೆಸಂಡು ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯಂಗ. ಮುಟ 80 ಗ್ರಾಮ್ಸ್ ದಾತ್ ಚರ್ಮದೇದಿನ ಎಲುದೇದಿನ ಕೋರಿ ಅರ್ಧ ಪಜ್ಜಿ ತೆತ್ತಿ ಒಂಜಿ ಮಲ್ಲ ಚಮಚದಾತ ಜೋಳದ ಹಿಟ್ಟು ಅಂಚನೆ ಒಂಜಿ ಮಲ್ಲ ಚಮಚದಾತ ಮೈದಾ ಒಂಜಿ ಎಲ್ಲಿ ಚಮಚದಾತ ಕೆಂಪು ಮುಂಚಿದ ಪುಡಿ ಒಂದು ಖಾಲಿ ಕೋರಿ ಕಾಯವನಗ ಮಾತ್ರ ಸಾಸ್ ಮಲ್ಪನಗ ಒಂದೇನು ಉಪಯೋಗ ಮಲ್ಪುಜ. ಊರಿಲ್ಲದ ರೆಸ್ಟೋರೆಂಟ್ದ ಲಕ್ಕ ಬಣ್ಣ ಕೊರ್ರೆಗ್ ಕೆಂಪು ಫುಡ್ ಕಲರ್ ರಡ್ಡರಿ ಎಲ್ಲಿ ಚಮಚದಾತ ಎಡ್ಡೆ ಮುಂಚಿದ ಪುಡಿ ಅರ್ಧ ಕೋರಿ ಕಾಯವೇರೆಗ ಅಂಚನೆ ಅರ್ಧ ಸಾಸ್ಗೆ ಒಂಜಿ ಕಂಡೆ ಚೂಲಿ ಸೊಲ್ದಿನ ಬೆಳ್ಳುಳ್ಳಿ ಸಣ್ಣ ಮೂರ್ದಿವನ್ಲೆ ಅಂಚನೆ ಒಂಜಿ ಇಂಚಿದಾತ ಶುಂಠಿಲ ಸಣ್ಣ ಮೂರ್ದಿವನ್ಲೆ ರೆಡ್ ಬ್ಯಾಡಿಗೆ ಮುಂಚಿ ತುಂಡು ಮಲ್ತದ ದೀವನ್ಲೆ ಸಾಸ್ ಮಲ್ಪನಗ ಒಂಜಿ ಮಲ್ಲ ಚಮಚದಾತ ತುಂಡು ಗೇರ್ ಬೀಜ ಪಾಡಿಯಾಡ ಲಾಯ್ಕ್ ಹಾಕೊಂಡು ಒಂಜಿ ಕಟ್ಟೆ ಸ್ಪ್ರಿಂಗ್ ಅನಿಯನ್ ಮೆತ್ತ ಬೊಲ್ದುದ ಭಾಗ ಬೇತೆನೆ 3 ದಿವನ್ಲೆ ಅಂಚೆನೆ ಪಚ್ಚದ ಭಾಗ ಬೇತೆನೆ 3 ದಿವನ್ಲೆ ಒಂದು ಭಾರಿ ರುಚಿತ ವಸ್ತು ಇಂಡೋ ಚೈನೀಸ್ ಅಟ್ಟಿಲ್ ರುಚಿ ಕೊರ್ಪಿನ ವಸ್ತು ಪಂಡ ಒಂದುವೆ ಆ ಜೇಡ್ದು ಎನ್ಮ ಕಾಯಿ ಮುಂಚೆ ಇಂಚ ಸಣ್ಣ 3 ದಿವನ್ಲೆ ನೀರುಳ್ಳಿ ನಿಕ್ಲೆನ ಕಣ್ಣೆದುರುಡು ಇತ್ತಿ ಲಕ್ಕನೆ ಇಂಚ ಚೌಕ 3 ದಿವನ್ಲೆ ನಮ್ಮ ಮುಲ್ಪ ಒಂಜಿ ನೀರುಳ್ಳಿ ಬಳಕೆ ಮಲ್ತದ ಅಂಚನೆ ಒಂಜಿ ಪಚ್ಚೆ ದೊಣ್ಣೆ ಮೆಣಸು ಇಂಚ ಚೌಕ 3 ದಿವನ್ಲೆ ಒಂಜಿ ಮಲ್ಲ ಚಮಚೆಡ್ 10 ನಾತ್ ಸೋಯಾ ಸಾಸ್ ಅಂಚನೆ ರೆಡ್ ಮಲ್ಲ ಚಮಚೆಡ್ 10 ನಾತ್ ವಿನೆಗರ್ ಸೋಯಾ ಸಾಸ್ದಲ್ಲ ವಿನೆಗರ್ದಲ್ಲ ಅಳತೆ ಕೊರ್ಪಿನ ದಾಲ ಅರ್ತೈಜಿ ದಾಯ ಪಂಡ ನಿಕ್ಕಲ ಆಯ್ತ ರುಚಿ ತೂದೆ ಪಾಡೋಡಾಪುಂಡು ಉಪ್ಪು ರುಚಿಕ್ ತಕ್ಕ ಕೋರಿ ಕಾಯವೇರೆಗ ಅರ್ಧ ಲೀಟರ್ ಆಣಲ ಸನ್ಫ್ಲವರ್ ಎಣ್ಣೆ ಬೋಡ ಹಾಪುಂಡು ಅವೇ ಎಣ್ಣೆನ ಬಕ್ಕ ನಿಕ್ಕಲು ಸಾಸ್ ಮಲ್ಪನಗಲ ಉಪಯೋಗ ಮಲ್ಪೊಲಿ ನಿಕ್ಕಲಿನ ಕಣ್ಣೆದೊಡೆತ್ತಿನ ತೂಕ ಈ ಅಟ್ಟಿಲು ಏತು ಎಣ್ಣೆ ಒಯ್ತೊಂದು ಮಾತ್ರ ಸುರುಕ್ಕಾದ ಕೋರಿನ ಒಂತೆ ಮಸಾಲೆಡೆ ಕೋಟ್ ಮನ್ಪಗ ಐಕ್ ಬೋಡಾದ ಕೋರಿನ ಇಂಚಿನ ಒಂಜಿ ತೋಪುಡ್ದೈತೊನ್ಲೆ ನಿಕ್ಕಲು ಇಲ್ಲಡೆ ಟ್ರೈ ಮಲ್ಪುನ ಆಂಡ ನಿಕ್ಕಲು ಇಂಗ್ರೀಡಿಯಂಟ್ ಸೆಕ್ಷನ್ ಪಂಡಿನಾತ್ ಅಳತೆ ದೆತೊನ್ಲೆ ದಾಯ ಪಂಡ ಇನಿ ನಮ್ಮಂತ ಜಾಸ್ತಿ ಮಲ್ಪೊಂದಿಲ್ಲ ಐತೆ ಕೋರಿಗಂತ ಉಪ್ಪಾಡ್ಲೆ 1 ಕಿಲೋ ಕೋರಿಗೆ ಸುಮಾರು 2 ಎಲ್ಲಿ ಚಮಚದಾತ ಉಪ್ಪು ಐತೆ ಕೆಂಪುಂಚಿದ ಪುಡಿ ಪಾಡ್ಲೆ ಅಂಚಿನ ಎಡೆ ಮುಚ್ಚಿದ ಪುಡಿ ಈ ಎಡೆ ಮುಂಚಿ ಇಲ್ಲದ ಬೋರ್ಡೆ ಬುಲೆದಿನ ಅಂಚಿತ್ತಿನ ಈ ಸರ್ತಿಲ ಆತಂಡು ಎಲ್ಲ ಕೊಯ್ಯೋಡು ಕೆಂಪು ಫುಡ್ ಕಲರ್ ಪಾಡ್ನ ಬುಡ್ಪಿನ ನಿಕ್ಲೆ ಬಿಡ್ತಿನ ಐತೆ ಜೋಳದ ಹಿಟ್ಟು ಪಾಡ್ಲೆ ಅಂಚನೆ ಮೈದಾ ಹಿಟ್ಟು ಕೆಲವೆರೆ ಚಿಲ್ಲಿ ಚಿಕನ್ ಮಲ್ಪನಾಗ ದಪ್ಪ ಹಿಟ್ಟದ ಕೋಟಿಂಗ್ ಮಲ್ಪೇರು ನಮ್ಮ ಅಂಚ ಮಲ್ಪುಜ ನಮ್ಮ ಕೋಟಿಂಗ್ ಅಂದ ಅತ್ತ ಪನ್ಪಿಲಕ ಉಪ್ಪುಂಡು ಇತ್ತೆ ಕಡೆಕ್ ತೆತ್ತಿ ಪಾಡ್ದ ಲಾಯ್ಕ್ ಕಲಪ್ಲೆ ಇತ್ತೆ ಮ್ಯಾರಿನೇಡ್ದ ಪಸೆತಂಶ ತೂದು ಒಂಜ ಸೋಯಾ ಸಾಸ್ ಪಾಡೋಲಿ ಅಥವಾ ಪಾಡಂದೆಲ್ಲ ಕುಲ್ಲೋಲಿ ನಮ್ಮ ಇನ್ನಿತ ಮ್ಯಾರಿನೇಟೆಡ್ ಪಸೆತಂಶ ಜಾಸ್ತಿ ಉಪ್ಪು ನೀಡಿದವ್ರ ನಮ್ಮ ಸೋಯಾ ಸಾಸ್ ಇತ್ತೆ ಪಾಡೊಂದಿಜ್ಜ ಓಲಾ ಕಾಯವನ ಅಟ್ಟಿಲಿಗೆ ಪಸೆತಂಶ ಜಾಸ್ತಿ ಉಪ್ಪೆರೆ ಬಲ್ಲಿ ನಮಕ್ ಈ ಪಸೆತಂಶ ಅಂತ ಜಾಸ್ತಿ ಇತ್ಲಕ್ಕ ತೋಜುಂಡು ಐಕ್ ಬೋಡಾದ ನಮ್ಮ ಒಂತೆ ಮೈದಾ ಹಿಟ್ಟು ಅಂಚನೆ ಒಂತೆ ಕಾರ್ನ್ಫ್ಲವರ್ ಜಾಸ್ತಿ ಪಾಡೊಂದಿಲ್ಲ ಯಾನಿತೆ ತೋಚ್ಪಾವಂದುಲ್ಲೆತ್ತಲೆ ಒಂದು ಸರಿ ಪಸೆತಾಂಶ ಈ ಪಸೆತಾಂಶೋಡು ಕೋರಿ ಕಾಯವನಗ ಮಸಾಲೆ ಎಣ್ಣೆಡು ಬುಡ್ಪುಜಿ ಇದು ಕೋರಿ ಕಾಯೋಡ್ದೊಂಬು ಎಣ್ಣೆನ 5 ನಿಮಿಷ ಹದ ತೊಟ್ಟು ಬೆಚ್ಚಾರಿ ಬಿಡ್ಲೆ ಇತ್ತೆ 5 ನಿಮಿಷ ಆಯ್ ಬಕ್ಕ ಕೋಟು ಮಲ್ತು ದೀತಿನ ಚಿತ್ತಿನ ಕೋರ್ದ ತುಂಡನ್ನು ಒಂಜಂಜನೆ ಬೆಚ್ಚ ಎಣ್ಣೆಗೆ ಭಾರೀ ಜಾಗ್ರತೆಡ್ ಜಪ್ಡಾಲೆ
ನಿಖಲ್ ತೋದುಪ್ಪಾರ ರೆಸ್ಟಾರೆಂಟ್ಸ್ ಮಾತ ಓಲ ಕಾಯವನಗ ಆಯ್ತಾ ಕೋಟಿಂಗ್ ಎಣ್ಣೆಡು ಬುಡ್ಪುಜಿ ನಿಖಲ್ ಪನ್ವಾರ ಅವು ಕೈ ಚಳಕ ಪಂಡದು ಅವು ಅಂದು ಆಡ ಮುಖ್ಯ ವಿಷಯ ದಾದ ಪಂಡ ಅಗಲು ಮಲ್ಲ ಬಣಲೆದು ತುಂಬೇರು ಆಯ್ತು ಒಂಜಾತ ಎಣ್ಣೆನ ಕಾಯವೇರು ಬಕ ಏಪಲ ಕೋರಿದ ಪ್ರಮಾಣ ಎಣ್ಣೆದ ಪ್ರಮಾಣದ ಹಿಡ್ದು ಮಸ್ತ್ ಕಡಿಮೆ ಪುಂಡು ಅಂಚಾದ ಕೋಟಿಂಗ್ ಎಣ್ಣೆಡು ಬುಡ್ಪುಜಿ ಈ ಪೊರ್ತಡು ಕೋರಿನ ದೆಪ್ಪಲಿ ಇತ ಕೋರ್ದ ಬಣ್ಣ ಈ ನಮನೆ ಬದಲ ಒಂದು ಬಣ್ಣಗ ಕೋರಿನ ದೆಪ್ಪಲೆ ನೇಡ್ ಜಾಸ್ತಿ ನಿಖಲ್ ಕಾಯವರ್ ಕೋರಿ ನಾರಾಪುಂಡು ರಟ್ಟದಲ ಕಾಪುಂಡು ಇತ ಕೋರಿ ಲಾಕ್ ಬೇಯ್ದಪ್ಪುಂಡು ದಾಯಪಂಡ ಏಳು ದಾಂತಿನ ಕೋರಿ ಬೇಪಾವರೆ ಮಸ್ತ್ ಪೊರ್ತದಾಲ ಬುಡ್ಚಿ ಇತ ಅವೇ ಬೆಚ್ಚ ಎಣ್ಣೆಗೆ ಒರಿದ್ನ ಕೋಟು ಮಲ್ ದೀತಿನಂಚಿತ್ತಿನ ಕೋರ್ದ ತುಂಡು ಪಾಡ್ದ ಕಾಯಲೆ ಇತ ಚಿಲ್ಲಿ ಚಿಕನ್ದ ಸಾಸ್ ಮನ್ಪಗ ಐಕ್ ಬೋಡಾದ ಒಂಜಿ ಬಣಲೆ ಅಥವಾ ಒಂಜಿ ಬಾಜನನು ಬೆಚ್ಚ ಅವರೇ ಬಿಡ್ಲೆ ಇತ ಆ ಬಾಜನಗು ಬೆಚ್ಚ ಮುಟ್ಟಿಬಕ್ಕ ಓ ಎಣ್ಣೆಡು ನಿಕ್ಕಲು ಕೋರಿನ ಕಾಯದಾರ ಅವೇ ಎಣ್ಣೆ ಅಂತ ಪಾಡಂಪೋಲೆ ಇದೇ ಎಣ್ಣೆ ಕಾಯೊಂದು ಬನ್ನಾಗ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಶುಂಠಿ ಪಾಡಂಪೋಲೆ ಇಂಚಿನ ಇಂಡೋ ಚೈನೀಸ್ ಅಟ್ಟಿಲ್ ಮಲ್ಪನಾಗ ಶುಂಠಿಲ್ಲ ಬೆಳ್ಳುಳ್ಳಿಲ್ಲ ಆಯ್ನಾತ್ ಸಣ್ಣ ಮೂರ್ದಿ ಓಡಾಪುಂಡು ಇತ ಅಂಚನೆ ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಬೆಳ್ಳುಳ್ಳಿ ಪಾಡ್ಲೆ ಇಂಡೋ ಚೈನೀಸ್ ಅಟ್ಟಿಲ್ ಏಪಲ ಜಾಸ್ತಿ ತೂಟು ರಪ ರಪ ಅಟ್ಟಿಲ್ ಐಕ್ ಬೋಡಾದ ಇಂಚಿನ ಮತ್ತೊಂದೇ ಪೋಡಾಪುಂಡು ಇತ ಅಂಚನೆ ಗಟ್ಟದ ಮುಂಚೆ ತುಂಡು ಮಲ್ತು ಪಾಡ್ಲೆ ಇತ ಅಂಚನೆ ತುಂಡು ಗೇರು ಬೀಜ ಪಾಡ್ಲೆ ಇದು ಸಣ್ಣ ಮೂರ್ದಿತ್ತಿನಂಚಿತ್ತಿನ ಸ್ಪ್ರಿಂಗ್ ಅನಿಯನ್ಸ್ ದ ಬಲ್ದುದ ಭಾಗ ಪಾಡ್ಲೆ ಅಂಚನೆ ಇಂಚ ತುಂಡು ಮಲ್ತೀತಿನಂಚಿತ್ತಿನ ಕಾಯಿ ಮುಂಚಿ ಪಾಡ್ಲೆ ಇಂಚ ಮಲಮಲ್ಲ ತುಂಡು ಮಲ್ದೀತಿನಂಚಿತ್ತಿನ ದೊಣ್ಣೆ ಮುಂಚಿ ಪಾಡ್ಲೆ ಅಂಚನೆ ಮಲಮಲ್ಲ ತುಂಡು ಮಲ್ದೀತಿನಂಚಿತ್ತಿನ ನೀರುಳ್ಳಿನ್ಲ ಪಾಡ್ಲೆ ಎಡ್ಡೆ ಮುಂಚಿದ ಪಡಿ ಇತ್ತೆ ಸೋಯಾ ಸಾಸ್ ಪಾಡ್ಲೆ ಇತ್ತೆ ಅಂಚನೆ ವಿನೆಗರ್ ಪಾಡ್ಲೆ ಕೆಲವರೆ ಚಿಲ್ಲಿ ಚಿಕನ್ ಮಲ್ಪನಗ ಆಯಿಸ್ಟರ್ ಸಾಸ್ ಚಿಲ್ಲಿ ಗಾರ್ಲಿಕ್ ಸಾಸ್ ಅಥವಾ ಗ್ರೀನ್ ಚಿಲ್ಲಿ ಸಾಸ್ ಪಾಡ್ವೇರ್ ಅವು ಮತ ಪಾಡ್ನದಲ್ಲ ಅಗತ್ಯ ಇಜ್ಜಿ ನೆಟ್ಟೆ ಲಾಯ್ಕ್ ರುಚಿ ಬರ್ಪುಂಡು ಇತ್ತೆ ಅಂಚನೆ ಉಪ್ಪಾಡ್ಲೆ ಉಪ್ಪಾಡ್ನಾಗ ಜಾಗ್ರತೆ ವರ್ಪಲೆ ದಾಯಪಂಡ ಸೋಯಾ ಸಾಸ್ಡು ಉಪ್ಪುಂಡು ಇತ್ತೆ ಲಾಯ್ಕ್ ಕಾಯ ದೀತಿನಂಚಿತ್ತಿನ ಕೋರ್ದ ತುಂಡುನು ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ ತರಕಾರಿ ಪುರ್ಚ್ಕ ಅವನ್ಲಕ್ಕ ತೂವನ್ಲೆ ಐಕ್ ಬೋಡಾದ ನೀರದ ಬಳಕೆ ಬಿಲ್ಕುಲ್ ಮಲ್ಪಡೆ ನಿಕ್ಕಲು ಚಿಲ್ಲಿ ಚಿಕನ್ದ ಗ್ರೇವಿ ಮಲ್ಪೊರಡ ಅವಂತೆ ನೀರು ಪಾಡೋಲಿ ಕಡೆಕ್ಕಾದ ಸ್ಪ್ರಿಂಗ್ ಅನಿಯನ್ಸ್ದ ಪಚ್ಚದ ಭಾಗ ಪಾಡ್ಲೆ ಇತ್ತೆ ಮಿಕ್ಸ್ ಮಲ್ತದ ಇಬಕ್ಕ ಸ್ಟವ್ನು ಬಂದ್ ಮಲ್ಪಲೆ ಜಾಸ್ತಿ ಬರ್ತದಲ್ಲ ಬುಡ್ಚಿ ಹೇ ಚಿಲ್ಲಿ ಚಿಕನ್ ತಯಾರಾತಂಡು ಒಂದು ನಿಖಲ್ ಪಾಟಿ ದಪ್ಪಗ ಎಂಚ ಜೊತನಲ್ಲಿ ಪಂಡದು ಯಾನ್ ದಾಯಪ ನೋಡಿ ನಿಖಲಿಗೆ ಗೊತ್ತಿಜ್ಜ ಹತ್ತೊಂದಾಂಡ ಒಂದು ಕೇರಳ ಪರೋಟ ದೊಟ್ಟು ಬಾರಿ ಲಾಯ್ಕ್ ಹಾಪುಂಡು ಅಂಚನೆ ಬುಲಂತೆ ನುಪ್ಪುಲ ಬೇಳೆ ಸಾರು ದೊಟ್ಟುಲ ಲಾಯ್ಕ್ ಹಾಪುಂಡು
ನೆಟ್ಟು 100 ಗ್ರಾಮಗ ಸುಮಾರು 158 ಕಿಲೋ ಕ್ಯಾಲರೀಸ್ ಉಂಡು. ಒಂತ ತರಕಾರಿ ಜಾಸ್ತಿ ಪಾಡ್ನೆಟ್ ದಾವರ ನೆತ್ತ ಕ್ಯಾಲರಿ ಡೆನ್ಸಿಟಿ ಅಂತ ಕಡಿಮೆ ಆತಂಡು. ಇಂಚಿನ ಕೊಡಲಾತ ರೆಸಿಪಿ ಕಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪನಾಗ ಬರೀಟೆ ಇತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡಿ ಅಪಗ ಏ ಪಲಪ ಸತ್ಯವೇನ ನಮ್ಮ ಅಪ್ಲೋಡ್ ಮಲ್ಪನಾಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ದೋಸ್ತಿ ಆಡ್ಲೇಡ ಶಾರ್ಲ ಮಲ್ಪ್ಲೆ.